ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಲಿಲ್ಲ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ವಿರುವಾಸ್ತಿ ಟಾಕ್ಸ್. ಸೊ ಇನ್ನಿತ್ತ ವ್ಲಾಗ್ ಇಂಕೆ ಆ್ಯಕ್ಚುಲಿ ಇನ್ನು ಬೇಲುಂಡು ಬೇಲೆಗೆ ಪೋರುಂಡು ಇನ್ನು ಕ್ಯಾಟ್ರಿಂಗ್ ಉಂಡು. ಸೊ ಒಲ್ಪ ದಾದ ಮಾದ ಬಂದ್ಪೇನ. ಸೊ ಫಸ್ಟ್ ಇದು ಲೇಟ್ ಆಗ್ತಾನೆ ಆಲ್ಮೋಸ್ಟ್ ರಪ್ಪ ಪಿದಾಡ್ದಿತ್ತೆ ಕಂಕನಡಿಗೆ ಪೋರು ನಾನು ಕಂಕನಡಿಗೆ ಪೋರು ಬೊಕ್ಕ ಮಂಗಲ್ದೇವಿಗೆ ಪೋರೆ ಅಡೆ ರೀಚ್ ಆಗಿ ಕ್ಯಾನ್ಕ್ಲಿಗೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ. ಸೊ ಬಲೆ ಮಾತಿರಲಿಲ್ಲ ಗುಡ್ ಮಾರ್ನಿಂಗ್ ಅಂಚನೆ ವೆಲ್ಕಮ್ ಟು ಮೈ ಬ್ಲಾಗ್. ಕ್ಯಾಟ್ರಿಂಗ್ ಇತ್ತೀನಿ ಎಲ್ಲೊಕ್ಕಿಲ್ದ ಅಡೆ ರೀಚ್ ಆಯ್ಬೊಕ್ಕ ಪ್ಲೇಟ್ ಮಾತ ಒರೆಸಿದ ಆಯ್ಬೊಕ್ಕ ಇಂಕ್ಲಿಗೆ ಚಾ ತಿನ್ನಿ ಒಂದು ಬರುತ್ತಂಡು ಪ್ಲೇಟ್ ಒರೆಸಿನ ವೀಡಿಯೋ ಮಂತಿಜಿ ಇಂಕ್ಲಿ ನೆನಪಾಯ್ಚಿ. ಸೊ ನಿಕ್ಲಿ ಏಪಲ ತೂಪಾರತ್ತ ಅಂಚ ಮಂತಿಜಿ ತುಲಿಗೆ ತುಯ್ಯರೆ ಮಾತ್ರ ಮೂರು ಸೊಪ್ಪು ಇತ್ತಿನ ಬತ್ತಿನ ಮಾತೆಲ್ಲ ಬಟಲ್ ಗಾರ್ಡನಲ್ಲಿ ಎಂಕಲ್ನ ತುಲಿ ದಾಲಿ ಸಿಂಪಲ್ ಎನ್ನಂತೂ ಬಜಿ ಸಿಂಪಲ್ ಮೊಲ್ಲ ದಾದ ಮಾತು ಅಲ್ಲುಂಡು ಮಾತು ಕೂಡ ಚಾಂದಂಗ ಒಂದಿಲ್ಲ ಚಾಯ್ ಬತ್ತಿ ತಿಂದು ಇಲ್ಲದ ದಾದ ತಿಂದು ಬರ್ತೇನೆ ದೋಸೆ ಇಂತ ತಿನ್ಪಗೆ ಸಂಖ್ಯೆ ಎತ್ತದೇ ಇತ್ತೆ ಕುದಲ್ ಮಂಗಲ ಚಾ ಮಾತ ಪಾಡ್ದ ಇವಾಗ ಯೂನಿಫಾರ್ಮ್ ಮಾತ ಪಾಡ್ದು ಫುಲ್ ಗೆಸ್ಟ್ ಮಾತ ಬರ್ರೆ ಅನಾಗ ವನಸ್ದ ಪೊಡ್ತ ಅನಾಗ ಎಂಕೆಲ್ ನೀರ್ದ ಬಾಟಲ್ ಮಾತ ಸೆಟ್ ಬಂತು ಅಂತ ಅದಕ್ಕೆ ಟೈಮ್ ಲ್ಯಾಪ್ಸ್ ದೀಕಾತು ಇರೆಲ್ಲ ಶೋ ಕಾಪ್ನತ ಬಂದಂದು ಅಂಚ ಟೈಮ್ ಲ್ಯಾಪ್ಸ್ ಮಾತ ದೀದು ಬಾಟಲ್ ಮಾತ ಶೋ ಕೂಡ ಸೆಟ್ ಬಂತಾಂಡ್ ಫುಲ್ ಗೈ ಸಿಂಗಲ್ ಸೆಟ್ ಬಂತೀನಿ ಗೈಸ್ ತುಲಿ ಬಚ್ಚಿಂಗ್ ಗೈಸು ಬಚ್ಚಿಂಡು ಖಾಲಿ ಹಾಪುನ ತೋಜ್ಜಿ ಅಲ್ಪ ಅಲೆ ಮೈತು ಒಂದಿಲ್ಲ ಅಲ್ಲಿ ನಾನು ಐಸ್ ಕ್ರೀಮ್ ದಿ ಒಂದಿಲ್ಲ ಸಾಕವು ಬಡಲ ಅವಂಗಿಜ್ಜಿ ಕಾರ್ ಬೇನ ಒಂದು ತೂಪರ ಹಾರ್ದು ಅಡಿತಲೆ ಕೆಂಪಾಣು ಉಂತುದು ಗಡೆ ಮಂತಂದು ಇರತ್ತೆ. ಈ ಒಂಜಿ ಕ್ಯಾಟ್ರಿಂಗ್ ಪೋಯ್ನಲ್ಪ ಇಂಕ್ ಒಂಜಿ ಖುಷಿತ ಮ್ಯಾಟ್ರ್ ಅಂಡು ದಾದ ಬಂದು ಪಂಡ ಇಂಕ್ ನಮ್ಮ ಸಬ್ಸ್ಕ್ರೈಬರ್ ತಿಕ್ಕಿರಾರ ಅಂಕಲ್ ಬತ್ತಾರ ಅದೇ ಪಾತಿರಿಯರ್ ಯೂಟ್ಯೂಬರ್ ಅದೇ ಪಂದಂದು ಒಂದು ಬಾಕಿ ದಕ್ಕಳೆಲ್ಲ ಪನೊಂತೀರಿ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಅಂತ ರೆಕಗ್ನೈಸ್ ಮಾಡ್ಕೊಂಡಾಗ ಅಲ್ಲೇ ಉಂಡು ಗೈಸ್ ಅಲ್ಲೇ ಸೂಪರ ಅಲ್ಲೇ ಉಂಡು ಅಲ್ಲೇ ಮೊಲೆಗೆ ಬಂದರೆ ಆಸ್ತಿ ಹಾಕೊಂಡಿಗೆ ಮೊಲೆಗೆ ಬೋಡಿಗೆ ತುಲಿಗೆ ಇಸ್ತೀರಿ ನಾನು ಬಂದೆ ಕ್ಯಾಟ್ರಿಂಗ್ ಮಾತ ಆಯ್ಬೋಕೆ ಇಂಕೊಂಚು ಕೊಡಿಗೂ ಪೋಯಿರುತ್ತಂಡು ಜೀವಿತ ಅವಲತ್ತೆ ಮೆಗ್ದಿ ಅಲ್ಲಿ ವೆಯ್ಟ್ ಮಾಡ್ತಂತಲ್ಲ ಕಾಲ್ ಬರೋಂದಿತ್ತಂಡು ಓಲರಕ್ಕ ಪಂದಂದು ಬಟ್ ಇಂಗ್ಲಿಗೆ ಒಂಚೂರು ಕ್ಯಾಟ್ರಿಂಗ್ ಚೂರು ಲೇಟ್ ಆಗಿ ಹಿಡ್ದ ಹತ್ರ ಇಂಕಿಲ್ನ ಒನಸ್ಲ ಚೂರು ಲೇಟ್ ಆದಿತ್ತು ನಾ ಟೈಮ್ ಅಡ್ ಅಂಚ ಹೆಸ್ತುಲೆ ನೆಕ್ಸ್ಟ್ ತುಲೆ ಗೈಸ್ ಮನಸ್ಸು ಮಂತೊಂದಿಲ್ಲ ಮಸ್ತ್ ಐಟಮ್ ಇತ್ತು ಯಾನಿತಿದೆ ತುಲೆ ರುಮಾಲ್ ರೊಟ್ಟಿ ಕುರ್ಮಾ ಪಲಾವು ಕಚಂಬರ್ ಗೋಬಿ ಮುಲ್ಬಲ ಯಾನವ್ದು ಆಲದಿತ್ತು ಡೈಟ್ ಎಡುಂಡ ಎಡಪ್ ಚೇಂಜ್ ಆಂಡ್ ಗೈಸ್ ವನಸಕ್ಕೆ ಬಂದಾಗ ಗೈಸ್ ಮರಳಿ ಗೂಡಿಗೆ ವನಸಾಡು ಕುಡಂಕಿಲ್ ವಲಸರ ಬತ್ತ ಮೂಲೆ ದೋಸ್ಕೋಜಲ್ ಗೈಸ್ ತುಲಿ ಆಫ್ ಆಂಡ್ ದೋಸ್ಕೋಜಲ್ ಅಲ್ಲ ದಾದ ಬಂತಂಡಲ್ಲ ಎಕಡೆ ತುಯ್ಯ ತಾತಿನಿ ಕ್ಲಿಯರ್ ಇಲ್ಲ ಬುದರ್ದಾದ ಪಲ್ಲಕ್ಕೆ ಬುದರ್ಕಿಂದ ನಿಜ್ಜಿ ರೂಪ ಗೈಸ್ ರೂಪಲ್ನ ಅಂತ ತೋರಿಸ್ಕೊಂಡಿದ್ದೆ ಬ್ಲಾಗ್ ಇಟ್ಟು ಅತ್ಯ ರೂಪ ಅಂತ ತೋರಿಸ್ಕೊಂಡಿದ್ದೆ ಬ್ಲಾಗ್ ಇಟ್ಟು ಬಚ್ಚಿನ ಗೈಸ್ ಒನಸ್ ಮಾತದ ಬಂಜಿ ಗಟ್ಟಿ ಆಂಡು ಫೈನಲಿ ಗೈಸ್ ಇನ್ನಿತ ಕೇಟ್ರಿಂಗ್ ಆಂಡು ಬಚ್ಚಿಂಡು ಉಂತುದು ಬಚ್ಚಿನ ಆ್ಯಕ್ಚುಲಿ ಬಲಸರೆ ತಿಕ್ಕೊಂಡು ನೋಡತ್ತೀನಿ ಉಪ್ಪು ಬಲಸರೆ ಕಜ್ಜಿ ಬಲಸರೆ ಮತ್ತು ಉಂತಿ ಅಂಡ ಆತು ಗೊತ್ತಾಪಚ್ಚು ಕಾರ್ ಬೇನೆ ಎಂಕ್ಲು ಐಸ್ ಕ್ರೀಮ್ ಉಂತೀನಿ ಅಲೆ ಪಾಡ್ರೆ ಉಂತೀನಿ ಅದ್ರಲ್ಲಿ ಮನೆ ಬಂದು ಒಂದು ಉಪ್ಪು ಹೊಡದ ಮೊಗಲ್ ತೂಲೆ ಜೋಕುಳ್ಳಾಕ ಜ್ಯೂಸು ಬೋರ್ಡು ಪೇರು ಬೋರ್ಡು ಉಂಡು ಅನ್ಸೈತೆ ಬಿದಾಡಿ ಎಂಕಲ್ ಕಾರ್ ಮತ್ತು ಹೋಯ್ತೊಂದುಂಡು ಇತ್ತ ಇಂಕ್ ಡಿಮಾರ್ಟಿಗೆ ಪೋಯರುಂಡು ಡಿಮಾರ್ಟಿಗೆ ದಾಯ ಬಂದು ನಾನು ನೆಕ್ಸ್ಟ್ ವ್ಲಾಗ್ ನಾನು ಶೇರ್ ಮನ್ಪುವ ಇಜ್ಜಿ ನೆಕ್ಸ್ಟ್ ವ್ಲಾಗ್ ಇಜ್ಜಿ ಹೆಂಗಿತ್ತು ಡಿಮಾರ್ಟ್ ಪೋರುಂಡು ಗೈಸ್. ಸೊ ಇತ್ತ ಮುಲ್ತೂರು ಜನ ರಿಕ್ಷಾಡ್ ಪೋಪ ಡಿಮಾರ್ಟಿಗೆ ಜೀವಿತ ಅಲ್ಪ ವೆಯ್ಟ್ ಮಾಡ್ತಂದಿಲ್ಲ ಸತ್ಯ ಅಲ್ಲನೇ ಕಾಲ್ ಬರ್ತೇನೆ. ಹಲೋ ಯಾ ಮುಲ್ಪ ಪಿದ ರಿಕ್ಷಾ ಕಾತೊಂದಿಲ್ಲ ಯಾನ್ ವ್ಲಾಗ್ ಪನ್ನಾತ್ರ ಗೊತ್ತಂಡ ಜೀವಿತ ಅಂತ ಕಾತೊಂದಿಲ್ಲ ಅಲ್ಲಿ ಬಂದಂದು ಆತ ಪಕ್ಕ ನಿನ್ನ ಕಾಲ್ ಬರ್ತೇನೆ. ಸರಿಯಾ ಬತ್ತೆ ಹಾಂ ಬೇರೆ ಪೂರ ಉಂಡು ಸರಿ ಗೈಸ್ ತಾನು ಡಿಮಾರ್ಟ್ ಹೋದು ನಾನು
ಆಂಡ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಪ ತುಕ ಮಂಗಲ್ದೇಡು ರೋಡ್ ನಡ್ತೊಂದು ಪೋಂದಿಲ್ಲ ಗೈಸ್ ಸಾಕಾಪುಂಡು ಇನ್ನು ಬೇಲೆ ಮನ್ಪಂದೆ ಬಚ್ಚಿನಿ ಆ್ಯಕ್ಚುಲಿ ಉಜ್ಜಾನಕ್ಕಿಲ್ಲ ಉಂತುಂತುದೇ ಕಾರ್ದಡಿ ಪೋಕುಲ್ಲಕ್ಕೆಲ್ಲ ಕಾತಂಡು ಒಬ್ಬ ಇಟ್ಟು 3 ಸಂತ ನನ್ನೆಲ್ಲ ಪೋತುಜಿ ಮಂಗಲ್ ದೇವಿದ ನಾನೆಲ್ಲ ಅಂಚೆನೋಡು ಮಂಗಲ್ ದೇವಿ ಇತ್ತು ಸದ್ಯಕ್ಕೆ ರಿಕ್ಷಾ ತಿಕ್ಕೊಂಡಿ ರಿಕ್ಷಾ ತಿಕ್ಕಿಬೇಕು ಏನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೆ ಡಿಮಾರ್ಟ್ ಮತ್ತು ಪೋಯ ಬಟ್ ಡಿಮಾರ್ಟ್ ವೀಡಿಯೋ ಮನ್ಪರೆ ಅಲೌಡ್ ಇದ್ದಾನಲ್ಲ ಅದರ ವೀಡಿಯೋ ಮಂದಿಜ್ಜಿ ನಾನು ಐಬಕ್ಕ ಒಂದು ಜೊತೆ ಶಾಪಿಂಗ್ ಮಾಡ್ಪನಾಕ ಒಂಚೂರು ಕ್ಲಿಪ್ಸ್ ಹ್ಯಾಂಗೆ ಕ್ಯಾಪ್ಚರ್ ಮಂತೆ ಆಲ್ಮೋಸ್ಟ್ ಒಂಜಿ 22 ಗಿಫ್ಟ್ ಇರುವ 14 ಗಿಫ್ಟ್ ಪರ್ಚೇಸ್ ಮಂತ ಆದಿತ್ತಂಡು ನನ್ನ ಬೊಕ್ಕ ಪ್ಲ್ಯಾನ್ ಮನ್ಪರೆ ಇತ್ತಂಡು ಹಬ್ಬ ದೇವರ ಫೈನಲಿ ಇಲ್ಲಕ್ಕೆ ಬತ್ತೆ ಗೈಸ್ ಮಂಡೆ ಆಳ ಒಂದುಂಡು ಕ್ಯಾಟ್ರಿಂಗ್ ಪೋದು ಕೂಡ ಡಿಮಾರ್ಟ್ಗೆ ಮತ್ತು ಪೋಯೆ ಅಲ್ಪ ಒಂಜಾತು ಕ್ಯಾಪ್ಚರ್ ಮಂತೆ ಕ್ಲಿಪ್ಸ್ ಒಂಜಾತು ಶಾಪಿಂಗ್ ಮನ್ಪೇರು ಇತ್ತಂದು ಅದು ಮತ್ತು ಶಾಪಿಂಗ್ ಮಂತೆ ಪಂದು ಯಾನಿಕ್ಲೇಗ್ ಎಲ್ಲದ ಬ್ಲಾಗ್ ಡ್ಯಾಮ್ ತೋಚ್ಪಾವೆ ಎಲ್ಲದ ಸ್ಪೆಷಲ್ ಬ್ಲಾಗ್ ಬರೋದುಂಡು ಅಂಚನೆ ಕೋಡದ ಬ್ಲಾಗ್ ನೀರು ಮತ್ತು ತುಚ್ಚರ ಅನ್ನೋದು ಬೇಗ ಪೊತ್ತೂಲೆ ಬೊಕ್ಕ ಈತ ಬ್ಲಾಗ್ ನಾನು ಒಂಚೂರು ಬೊಕ್ಕ ಕಂಟಿನ್ಯೂ ಮಾಡ್ಬೇಕು ಎಲ್ಲರಿಗೆ ಬತ್ತೆ ಪಂದು ಏನಕ್ಕೆ ಪಂಡ್ರೆ ಇತ್ತಂಡು ಬೊಕ್ಕ ಏನಪ್ಪ ಅಂದ್ಪಂಡ ಇನ್ನು ಏನು ಕಚಿಪ್ಪುಗು ಕಾಲಿಫ್ಲವರ್ ಪತ್ತೊಂದು ಇದೆ ಸೊ ಅದನ್ನ ಸಿಂಪಲ್ ರೆಸಿಪಿ ಮಾಡ್ಕೊಂಡು ಬಂದು ಇಲ್ಲ ತುಕ ಯೂಟ್ಯೂಬ್ ಸರ್ಚ್ ಮಾಡ್ಬಿಟ್ಟಿರ್ತದೆ ಅದು ಸಿಂಪಲ್ ರೆಸಿಪಿ ಟಿಕ್ಕೊಂಡು ಬಂದು ಹಬ್ಬ ರಾಮ ದೇವರೇ ಓಲಾವು ಈ ಡಿಮಾರ್ಟ್ಗೆ ಹೋದು ಶಾಪಿಂಗ್ ಮನ್ಪುನತ್ತು ಗೈಸ್ ರಾಮಚಂದ್ರ ದೇವರೇ ಎಂಚಿನ ಪನ್ಪುನು ನಮ್ಮ ಕಮ್ಮಿ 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 ಪಂದು ಪನ್ಪ ಬಟ್ ಅಲ್ಪದಾತು ಜಾಸ್ತಿ ಒಲ್ಪಲ ಆಪುಜಿ ಗ್ರಾಸರಿ ಶಾಪಿಗೆ ಖಾಲಿ ಪೋಣ ನಮ್ಮ ಅಲ್ಪ ಒಂಜಿ ಸಾರ ಹಣ 500 ರೂಪಾಯಿ ಡಾಪುನ್ ಗೊತ್ತಾ ಡಿಮಾರ್ಟ್ ಎಂಚಿನ ರೇಟ್ ಅವಲ ಒಂದೊಂದು ಕಣ್ಣು ಪೂಜೆನಾಗ ದೆಪ್ಪುಗ ಬಂದು ಹಾಕೊಂಡು ಮೂಜಿ ನಾಮ ಬಾರ್ದು ಕೂಲೋಡ ಡಿಮಾರ್ಟ್ ಪೋಂಡ ಸೊ ಎಸ್ ಗೈಸ್ ನಾನು ಒಂಚೂರು ಬೊಕ್ಕತಿಕ್ಕ ಫ್ರೆಶ್ ಅಪ್ ಆದ ಮಾತಾ ಸೊ ಗೈಸ್ ವ್ಲಾಗ್ನ ಕಂಟಿನ್ಯೂ ಮಂದೊಂದುಲ್ಲ ಇನ್ನು ಡಿಮಾರ್ಟ್ಗೆ ದಾಯ ಪೋತೀನಿ ದಾಯ ಪಂಡ ಆ್ಯಕ್ಚುಲಿ ಜೀವಿತ ನನ್ನ ಫ್ರೆಂಡುಲ್ಲ ಚಶ್ಮಿತ ಇನ್ನ ವ್ಲಾಗ್ ನಿಕ್ಕಲ್ ತೂರಿಪಲ್ ಮೆಗ್ದಿ ಅಲ್ಲ ಬರ್ತ್ಡೇನಿ ಆ್ಯಕ್ಚುಲಿ ಎಲ್ಲ ಬರ್ಡೇ ಅಂದೆ ಎಲ್ಲ ಬರ್ಡೇ ಎಲ್ಲ ವ್ಲಾಗ್ ಅಪ್ಲೋಡ್ ಮಾಡ್ಕೊನಿಕ್ಲಿಗೆ ಏನು ಸೊ ಇಂಕಲ್ನ ಗಿಫ್ಟ್ದ ಥೀಮ್ ದಾದ ಇತ್ತಂದು ಪಂದ್ಪಂಡ 22ನೇ ವರ್ಷ ಅಲ್ಲಿಗೆ ಕಂಪ್ಲೀಟ್ ಆಗ್ಕೊಂಡು ಸೊ 22 ಗಿಫ್ಟ್ಸ್ ಕೊರ್ಕಪ್ಪ ಅನ್ನೋದು ಪ್ಲ್ಯಾನ್ ಮಂತ ಯಾಲ ಜೀವಿತಲ್ಲ ಸೊ ಅಂಚ ಡಿಮಾರ್ಟಿಗೆ ಹೋದು ಒಂದು ಸ್ವಲ್ಪ ಪ್ರಾಡಕ್ಟ್ ಮತ್ತು ಪರ್ಚೇಸ್ ಮಾಡ್ತದ್ದು ಅಲ್ತಿದ್ದು ಝೂಡಿಯೋಗೆ ಹೋದು ಝೂಡಿಯೋದು ಕೂಡ ಇಂಕಲ್ ಮಿಲಾಗ್ರಿಸ್ಗೆ ಪೋಯ ಇಂಕಲ್ ದಾದ ಎಕ್ಸ್ಪೆಕ್ಟ್ ಮಂತಿತ್ತ ಒಂಜಿ ಚೂರು ಲಾತಿಜಿ ಡಿಮಾರ್ಟ್ ವ್ಲಾಗ್ ಮಾಡ್ತಾರೆ ಇಜ್ಜಾಂಡಿ ಈಜಿಂದ ಸತ್ಯ ನಿಕ್ಲಿ ತೇಲ್ ಸಾಕಾತು ಯಾನ್ ಪೋತ್ ಚಾಕ್ಲೇಟ್ ಕೈ ಬಾಡ್ನು ಮೋಲ್ ಮಿಗ್ದಿ ವಿಜ್ಜಿ ಬುಡ್ಚಿಟ್ಟೆ ತುರುಚಿ ಇದ್ದೆ ಅಕ್ಕದ ಅದೇ ಬಂದು ಮತ್ತೆ ಪನತ್ಲ ರೇಟ್ ಜಾಸ್ತಿ ಅಂತೂಲೆ ಬಂದಂದು ನಾನು ಒಂದೊಂದು ಕೈ ಬಾಡಂತೆ ಅವು ಉಂದು ಪಂದು ಇಜ್ಜಿ ಜವು ಬುಡ್ಚಿ ಪನಂತಲು ಸೊ ಪಂದು ಆಲ್ಮೋಸ್ಟ್ ದಾದ ಬಂದ್ಪನು ಕತ್ತರಿ ಸಾನೆ ಬುಡ್ದು ಪರ್ಸದು ಸೊ ಇದೊಂದು ಜಾತ ಪ್ರಾಡಕ್ಟ್ ಕನ ಇದ್ದ ಇದು ಒಂದು 15 ಐಟಮ್ಸ್ ಎಂಡ ಉಂಡು ರಿಮೈನಿಂಗ್ ಅದಾಯ್ತು 16 17 18 19 20 21 22 7 ಐಟಮ್ಸ್ ಜೀವಿತ ಉಂಡು ಆಲ್ ಪ್ಯಾಕ್ ಮಾಡ್ಬೇಕು ಅಂತಲ್ಲ ಅಲ್ಲಿಗೆ ಎಕ್ಸಾಮ್ ಎಲ್ಲ ಸೊ ಎಲ್ಲ ಇಂಕಲ್ ಸೆಲೆಬ್ರೇಷನ್ ಮಾಡ್ತಾರೆಲ್ಲ ಪೋಂದಿಲ್ಲ ಬೀಚ್ ಸೈಡ್ ಅವು ಆ್ಯಕ್ಚುಲಿ ಎಲ್ಲ ಥೀಮ್ ಆದಿತ್ತು ಚಶ್ಮಿತಾ ನನಗೆ ಥೀಮ್ ಆದಿತ್ತನ ಸೊ ಹೊರಗೆ ಇಂಕಲ್ ಮಂತೊಂದಿಲ್ಲ ಅಂಚದು ತೂಕ ಎಂಚಿನ ಮತ್ತು ಆಪುಂಡು ಪಂದು ಆ ಬರ್ಡೇ ವ್ಲಾಗ್ ಎಲ್ಲ ಬರ್ಪುಣಿಕ್ಲಿಕ್ಕೆ ಇನ್ನು ಪ್ರಿಪರೇಷನ್ ವ್ಲಾಗ್ ಏನು ಮತ್ತೊಂದಿಲ್ಲ ಗಿಫ್ಟ್ ದಾದ ಮಾತೊಂಡು ಪಂದಿಕ್ಲಿಕ್ಕೆ ತೋರಿಸ್ಬೇ 1 ನಿಮಿಷ ಸೊ ಗಿಫ್ಟ್ ದಾದ ಮತ್ತು ಪನ್ಪಯಾನ ಒಂಜಿ ಇದು ಪ್ರೆಸ್ ಆನ್ ನೇಲ್ಸ್ ಅಲ್ಲಿಗೆ ಒಂಚೂರು ಇಷ್ಟ ಪ್ರೆಸ್ ಆನ್ ನೇಲ್ಸ್ ಅಂಚಾದ ಎಂಕಲ್ ಪ್ರೆಸ್ ಆನ್ ನೇಲ್ ದೆತೊಂದ ಮುಲ್ಪೊಂಡು ಒಂಜಿ ಐಟಮು ನೆಕ್ಸ್ಟ್ ಇದು ಡಾರ್ಕ್ ಫ್ಯಾಂಟಸಿಲಿ ಅಲ್ಲಿಗೆ ಇಷ್ಟಾಗೆ ಅಂಚ ಅವೇನೊಂಜಿ ದೆತೊಂದ ರೆಡ್ ಹ್ಯಾಂಡ್ ಆಹೆ ಬೊಕ್ಕ ಇದು ಪ್ಯಾಕಿಂಗ್ದ ನೀಮ್ದ ಕೋಂಬು ಉಡನ್ ಕೋಂಬು ಅನ್ಪರತ್ತೆ ನೀಮ್ದ ಕೋಂಬು ಮೂಜಾಂಡ್ ಆಯ್ಬೊಕ್ಕೊಂದು ಜೀವಿತನ ಲೆಕ್ಕದ ಡ್ರೆಸ್ ಟಾಪ್ ಮುಲ್ಪೊಂಡು ಟಾಪ್ 4 ಒಂಜಿ ಡ್ರೆಸ್ ಆಲ್ರೆಡಿ ಉಂಡು ಕೂಡ ಜಾಲಿ ಕೊಡ್ಕೊಂಡು ಒಂಜಿ ಡ್ರೆಸ್ ಆಲ್ರೆಡಿ ಉಂಡು ಒಕ್ಕ ಒಂದು ಚಾಕ್ಲೇಟ್ ಡಾರ್ಕ್ ಚಾಕ್ಲೇಟ್ ಆ್ಯಕ್ಚುಲಿ ಎನ್ನ ಒಂಜಿ ಬರ್ಡೇಗೆ ಹಿಂಗೆ ಒಂಜಿ ಅಕ್ಕಂದು ಗಿಫ್ಟ್ ಕೊಡ್ತಿರ್ತಾರೆ ಒಂಜಿ 4 ವರ್ಷ ದುಂಬು ಅಪ್ಪಗೆ ಏನು ತಿಂತಿನ ಅಂಚ ಹಿಂಗೆ ಮಸ್ತ್ ಫೇವ್ರೇಟ್ ಉಂದು ತುನಾಗ ಅಲ್ಲಿಗೆ ಡಾರ್ಕ್ ಚಾಕ್ಲೇಟ್ ಪಂಡ ಇಷ್ಟ ಪಂದ ಜೀವಿತ ಪಂಡ ನಾನು ಸಂದೇನೆ ಹಿಂಗೆ ತೊಂಡ ಒಂದು ಎಲ್ಲ ಗಿಫ್ಟ್ ಕೊರಿಬೇಕಾದ್ರೆ ಒಂದು ಆದ್ಯತೆ ನೋಡು ಅಲ್ಡ ನೋಡು ಜಸ್ಟ್ ಕಿಡಿಂಗ್ ಆತೆ ಓಕೆ ಒಂಜಿ 2 3 4 5 ಗಿಫ್ಟ್ಸ್ ಆಂಡ್ 5 ದೆನ್ ಆಜಿ ಅಲ್ಲಿಗೆ ಮ್ಯಾಗಿ ಪಂಡ ಮಸ್ತ್ ಇಷ್ಟ ಆಜಿ ಆಯ್ ಬೊಕ್ಕ ಇದು ಒಂಜಿ ಏನ ಲೆಕ್ಕದ ಪರ್ಫ್ಯೂಮ್ ಲಲಿಗೆ ಮಸ್ತ್ ಇಷ್ಟಗೆ ಏನ ಲೆಕ್ಕನ ಯಾನ ಪರ್ಫ್ಯೂಮ್ ಪ್ರೇಮಿ ಅಂತ ಬೆಲೆ ಬಿಟ್ಟದ ಪರ್ಫ್ಯೂಮು 7 ಆಂಡ್ 1 2 3 4 5 6 7 ಐಟಮ್ ಆಂಡ್ 7 ಆಯ್ಬೊಕ್ಕ ಪಾನಿಪುರಿ ಮಿಕ್ಸ್ ಅಲ್ಲಿಗೆ ಪಾನಿಪುರಿ ಮಾಡೋದು ಇಲ್ಲ ಮಂತೊಂದು ಇಪ್ಪೋಲೆ ಆ್ಯಕ್ಚುಲಿ ಪಿದ ದೀರ್ಪನ್ ಕಮ್ಮಿ ಇಲ್ಲ ಜಾಸ್ತಿ ಮನ್ಪೋಲು ಅಂಚಂದು ಎನ್ಮ ಅವ ಆಯ್ಬೊಕ್ಕ ಇದು
ವೈಪ್ಸ್ದ ಮೇಕಪ್ ರಿಮೂವರ್ ಸನ್ಸ್ಕ್ರೀನ್ ವೈಪ್ ಐಬೊಕ್ಕ ವೆಟ್ ವೈಪ್ಸ್ ಒಂದು ಒಂಬ ಅವ ಐಬೊಕ್ಕ ಜ್ಯುವೆಲ್ರಿ ಸೆಟ್ ಒಂದು ಏನ ಲೆಕ್ಕದ ಸಿಲ್ವರ್ ಆಕ್ಸಿಡರಿ ಜ್ಯುವೆಲರ್ಸ್ ನೆಕ್ಲೆಸ್ ಉಂಡು ಐಬೊಕ್ಕ ಚಾಕರ್ ಕಿಬಿತ ರಿಂಗ್ ಉಂಡು ಅವು ಐಬೊಕ್ಕ ಇಯರಿಂಗ್ ಎನ್ನ ಲೆಕ್ಕದಾನೆ ಒಂದು ಮಾತ್ರ ಮೀಶೋದ ಅಂಕನ ಪೈನ ಮತ್ತು ಲಿಂಕ್ ನಿಕ್ಲಿಗೆ ಬೋಡಿತನ ಪಾಲನೆ ಒಂದು ಇಯರಿಂಗ್ ಒಂಥರ ಯುನೀಕ್ ಆದೋಡು ನಿಕ್ಲಿಗೆ ಟ್ರೆಡಿಷ್ನಲ್ ಮಾತ್ರ ವೆಸ್ಟರ್ನ್ಗೆ ವೇರ್ ಮನ್ಪೊಲಿ ಫ್ರಾಕ್ ಮಾತ್ರ ಪಾಡ್ನಲ್ಲ ಅನ್ಸಂದು ಒಂಜಿ ಅಲ್ಲಾಗ ಇಯರಿಂಗ್ಸ್ ಮಾಡ ಮಸ್ತ್ ಇಷ್ಟ ಅನ್ಸದು ಒಂಜಿ ಎರಡು ಮೂಜಿ ನಾಲೈನು ಆಜಿ ಏಳು ಎನ್ಮ ಒಂಬ ಪತ್ತು ಪತ್ತೊಂಜಿ ಐಟಮ್ ಅಂದು ಪತ್ತೊಂಜಿ ఒక క్లిప్స్ 16 ఒక ಒಂಜಿ ರೋಲ್ ಆನ್ 13 ಐಬೊಕ್ಕ ಲಿಪ್ ಬಾಮ್ 14 ನೆಟ್ ಒಂದು ರಡ್ಡೊಟ್ಟಿಗೆ ಒಂಜಿ ಬೇತೇನೆ 19 ಸೊ 19 ಐಟಮ್ಸ್ ಈತ ಐಟಮ್ಸ್ ಎಂಡ್ ಉಂಡಿತ್ತೆ ಒಕ್ಕ ಬಾಕಿದ ಮಗ್ ಉಂಡತೆ ಮಗ್ ಐಬೊಕ್ಕ ಮಗ್ ಡ್ರೆಸ್ ದೆನ್ ಪೆನ್ ಸೆಟ್ಸ್ ಅಲ್ಲಿ ಆ್ಯಕ್ಚುಲಿ ಕಾಲೇಜ್ ಹೋಗ್ಬೇಕು ಅನ್ಸೋದು ಪೆನ್ ಸೆಟ್ಸ್ ಐಬೊಕ್ಕ ಬುಕ್ಕದ ಇಪ್ಪೋಡ ಕೆಲವು ಕೊಂತಲ್ಲ ಅಲ್ಲಿ ಕೆಲವು ಅಲ್ಪ ತುಂಬೋತಲ್ಲ ಅಲ್ಲಿ ಪ್ಯಾಕ್ ಮಾಡ್ಬೇಕು ಅನ್ನೋದು ಸೊ ಈತ ಐಟಮ್ಸ್ ಇತ್ತೆ ಉಂಡು ನನ್ನ ಮಾತ್ರ ರಪ್ಪ ಪ್ಯಾಕ್ ಮಾಡ್ಬೇಕೈತೆ ಬಲೆ ನನ್ನ ಟೈಮ್ ಇಜ್ಜಿ ಗಂಟೆ ಆಲ್ಮೋಸ್ಟ್ ಆನ್ ಬರ್ತದೆ ಎಲ್ಲಿಗೆ ನಾನು ಓಡು ಅಂಚನೆ ಅಣ್ಣ ಡಿ ಮಾರ್ಟ್ ಹಿಡ್ದು ಯಾರೊಂದು ಎಂಕುಂಡು ಟೀ ಶರ್ಟ್ ತೊಂಡೆ ಎಂಕ್ ಲೈಕ್ ಕಾಂಡು 199 ರುಪೀಸ್ಗೆ ನಿಖಿಲ್ ಗೊತ್ತುಪ್ಪು ಯಾನ್ ಜಾಸ್ತಿ ಪಾಡು ಜಿಂತೆ ಎಲ್ಲ ಐರನ್ ಮನ್ಪೋಡು ಎಲ್ಲ ಐರನ್ ಮನ್ಪು ಏನಿಗೆ ಪಾಡ್ನಾಗ ತೋರಿಸ್ಕೊಂಡು ತುಲೆ ಇನ್ನರ್ ಪಾಡೋದು ಮಾತ್ರ ಟೀ ಶರ್ಟ್ ಹತ್ರ ಒಂಥರ ಇಷ್ಟ ನಿಂಕ್ ಎಲ್ಲ ಜೀನ್ಸ್ ವೇರ್ ಮಾಡೋದಿಲ್ಲ ತುಳಿ ನಿಖಿಲ್ ಎಲ್ಲದನ್ನ ಬ್ಲಾಗ್ ಮಿಸ್ ಮಾಡ್ಕೊಡ್ಚಿ ಸೊ ಇತ್ತೇನಪ್ಪ ಪ್ಯಾಕ್ ಮಾಡ್ತದ್ದು ಇದಾದ ಒಂಜಾತು ಬಾಕ್ಸ್ ಮಾತ ರೆಡಿ ಉಂಡು ಇಂದೆಲ್ಲ ಮೀಶೋದು ಬತ್ತಿನ ಪ್ಯಾಕೇಜ್ ಮಾತ ಬಾಕ್ಸ್ಗಳನ್ನು ಮಾತ ದಿತ್ತಿದ್ದು ಇನ್ನು ಇಂಕ್ ರೆಡಿ ಮಾಡೋದು ಅಲೆಗ್ ಸತ್ಯ ಬಂದ್ಪೆ ಚಶ್ಮಿಗೊಂದು ಐಡಿಯಾ ಇಪ್ಪು ಚಶ್ಮಿ ಬ್ಲಾಗ್ ತುಪ್ಪಲ್ಲಿ ಎಲ್ಲ ಕೊಡ್ತಡು ಚಶ್ಮಿಗೊಂದು ಐಡಿಯಾ ಇಪ್ಪು ಲೈಕ್ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪೇರು ಜೀವಿತಂದ ಆ ಜೀವಿತಕ್ಕ ಮಿನಿ ಬರುವೇರು ಬಂದ ಅಲ್ಲ ಪದಲ್ಲ ಜೀವಿತಾನೆ ಗೊತ್ತು ನಿಕ್ಲೇಗ ಮನ್ಪೇರ್ದ ಅಲ್ಲ ಗಿಫ್ಟ್ ಕೊರುವೇರು ಒಂದು ಎಕ್ಸ್ಪೆಕ್ಟೇಷನ್ ಇಪ್ಪಲ್ಲಿ ಪೊಣ್ಣಾಗ ಅಂಡ್ ಅಲ್ಲಿ ಏನದು ಇಪ್ಪಲ್ಲಿ 22ನೇ ವರ್ಷಕ್ಕೆ 22 ಗಿಫ್ಟ್ಸ್ ಇಂಚ ಮಾತ ಕೊರ್ಪಂದು ಆ್ಯಕ್ಚುಲಿ ಮಾತಲ್ಲಿ ಯೂಸ್ ಆಪು ನಂಚಿನ ಪ್ರೊಡಕ್ಷನ್ನೇ ಕೊರೊಂದಿಲ್ಲ ಇಂಕಲ್ ಲಿಪ್ ಬಾಮ್ ಆದಿಪಡು ಕ್ಲಿಪ್ ಆದಿಪಡು ರೋಲ್ ಆದಿಪಡು ಮ್ಯಾಗಿ ಆದಿಪಡು ಚಾಕ್ಲೇಟ್ ಆದಿಪಡು ಪರ್ಫ್ಯೂಮ್ ಆದಿಪಡು ಅಥವಾ ವೆಡ್ ವೈಪ್ಸ್ ಆದಿಪಡು ಡ್ರೆಸ್ ಆದಿಪಡು ಬಿಸ್ಕೆಟ್ಸ್ ಆದಿಪಡು ಒಂದು ಮಾತ ಯೂಸ್ ಆಪು ನಂಚಿನ ಪ್ರೊಡಕ್ಟ್ಸ್ ಕೊದಾಂಡೆ ನಮ್ಮ ಒಂಜಿ ಫ್ರೇಮ್ ಕೊರ್ಪುನು ಅವನು ಪಂಡ ಯೂಸ್ ಇಜ್ಜಿ ಜಸ್ಟ್ ಒಂದು ಮೆಮೊರಿಗೆ ಬಂದು ಮಾತ ಒಂದು ಮಾತ ಯೂಸ್ ಆಪುಂಡು ಅನ್ಸದು ನಿನ್ನ ಮಾತ ಕೊರೊಂದಿಲ್ಲ ಇಂಕಲ್ ಸೊ ಬಲಿ ರಪ್ಪ ಪ್ಯಾಕಿಂಗ್ ಮನ್ಪುಗ ನಮ್ಮೈತೆ ಒಂದೊಂದು ಪ್ಯಾಕ್ ಮಾಡಿದ್ರೆ ರಪ್ಪ ನನ್ನ ಫಾಸ್ಟ್ ಫಾರ್ವರ್ಡ್ ದೀಪನ್ ವೀಡಿಯೋನು ಸೊ ಕೋಡಿ ರಾತ್ರಿ ನಿಕ್ಕಲ್ತು ಗಿಫ್ಟ್ ಮಾತ ಪ್ಯಾಕ್ ಮಾಡ್ತೇನ ಗಿಫ್ಟ್ ದಾದ ಮಾತ ಒಂದು ಮಾಡಂತ ತೋರಿಸ್ಬಾರ್ದೆ ಯಾರು ಪ್ಯಾಕ್ ಮಾತ ಹಿಂಗೆ ಬಚ್ಚಿ ನಂಚೆ ಅದು ಇತ್ತ ವ್ಲಾಗ್ಗೆ ಎಂಡಿಂಗ್ ಕೊರೊಂದಿಲ್ಲ ಸೊ ಬಡ್ಡೆದ ವ್ಲಾಗ್ ಎಲ್ಲ ಬರ್ತದೆ ಪೋಂದಿಲ್ಲ ಸೆಲೆಬ್ರೇಷನ್ ಹಿಂಗಿಲ್ಲ ಸೊ ಈ ವ್ಲಾಗಿನ ಏರ್ ಮಾತ ಲೈಕ್ ಮಂದರ್ ಮತ್ತು ಕಮೆಂಟ್ ಮಂದರ್ ಮಾತಾಡಲ್ಲ ಥ್ಯಾಂಕ್ ಯು ಮತ್ತು ವ್ಲಾಗ್ ತಿನ್ನಕಲ್ ಮಾತ್ರ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ಹೊಸದೆಲ್ಲ ಚಾನಲ್ ವಿಸಿಟ್ ಕೊಡ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪನ್ನೊಂದು ಟಟಡೆಕ್ಕಿರ ಬಯಸಿ ಅತ್ತಿಗದಾನೆ ಎಲ್ಲದ ವ್ಲಾಗ್ ಅಲ್ಲ ಈತ ಗಿಫ್ಟ್ಸ್ ರಿಯಾಕ್ಷನ್ ಎಂಜಾಯ್ ಇಟ್ಕೊಂಡು ಮಾತೆಲ್ಲ ಗೊತ್ತಾಗ್ಕೊಂಡು ಎಸ್ ಟಾಟಾ ಬೈ ಬಾಯ್